हाय यान मल्लिका यानी निनगलिक सिंपल पाव भाजी ಎಂಚ ಮಲ್ಪುನ ಪಂದ್ಯನು ತೋಜಾವೆ पाव भाजी मल्परे ಏನೇನ ಪೂರಗಿ ತಂದು ಪನ್ಪೆ ಮುಚಿ ನೀರುಳ್ಳಿ ಕಟ್ ಮಲ್ದಿಗೆ ತಂದೆ ಉದ್ದ ಕಟ್ ಮಲ್ತೆ ಒಂದು ಫ್ಲವರ್ ಗೆ ತಂದೆ ಒಂದಕ್ಕೊಂತ ಬೆಚ್ಚ ನೀರು ಪಾಡ್ದಿಗೆ ತಂದೆ ಬಕ ಮೂಚಿ ಸಿಮ್ಲಾ ಮಿರ್ಚಿ ಬಕ ಒಂಜಿ ಕಪ್ಪು ದಾತು ಪಚ್ಚ ವಟಾಣ ನನಿದ್ಗೆ ತಂದೆ ಶುಂಠಿ ಒಂತುಂಡು ಆಜೀಲ್ ಕಾಯಿ ಮುಂಚಿ ಬಕ ಬಟಾಟೆ ಇಜ್ಜಿ 4 ಬಟಾಟೆ ನಿಂಚ ಕಟ್ ಮಲ್ತಿದ್ದು ನೀರು ಪಾಡುಗೆ ತಂದೆ ಇಜ್ಜಿಂಡ ಕಪ್ಪ ಹಾಪುಂಡು ಸಿಮ್ಲಾ ಮಿರ್ಚಿ ನೀರುಳ್ಳಿ ವಟಾಣ ಕಾಯಿ ಮುಂಚಿ ಫ್ಲವರ್ ನಂಚೂರು ಬೆಚ್ಚ ನೀರು ಪಾಡ್ದಿಗೆತ್ತು ನೋಡು ಪೂರಿ ಪೂರ ಇತ್ತಂಡ ಐಕೋಸ್ಕರ ಬೆಚ್ಚ ನೀರು ಪಾಡ್ದಿಗೆತ್ತು ನೋಡು ಇತ್ತೆ ಬಟಾಟೆ ಪೂರ ಪಾಡ್ದಿಗೆತ್ತನು एना वीडियो पूरा तुले लाइक मल्पले कमेंट मल्पले शेयर मल्पले ईर सब्सक्राइब मल्चरागु सब्सक्राइब मल्पले ते ಶುಂಠಿನ ಕಟ್ ಮಾಡಿ ಪಾಡೋನಿಕ ನೀರು ಪಾಡೋಡು ಒಂಜಿ ರಡ್ಡು ಚುಂಬುದಾತ ಕಿನ್ನೆ ಚುಂಬು ರಡ್ಡು ಚುಂಬುದಾತ ನೀರು ಪಾಡೋನಿಕ ಇತ್ತೆ ಡಕ್ಕಂದಿದ್ದು ನೆನ್ ಬೇಯರೆ ಬಿಡ್ಪೆ ನೆನ್ ಮೂಜಿ ಸಿಟಿ ಪಾಡುವೆ ಸರಿ ಬೇಯೋಡೊಂದು ಬೇತು ದಿನಸ ರೆಡಿ ಆತನು ನೆಕ್ಕೆಯನ್ನು ಒಂಜಿ ಚಮಚದತ್ತು ಮಂಜುಳದ ಪುಡಿ ಪಾಡುವೆ ರುಚಿಗೆ ಬೋಡೈನತ್ ಉಪ್ಪು ಒಂದಿನತ್ತೆ ಮ್ಯಾಶ್ ಮಲ್ಪೆಯನ್ನು ಸರಿ ಮ್ಯಾಶ್ ಮಲ್ತದ ಒಂದು ಸೈಡ್ ಇದ್ದೀವನ್ವೆ ಇತ್ತೆ ಒಂಜಿ ತೂಪುಗು 2 ಚಮಚದಾತು ಎಣ್ಣೆ ಬಕ ಒಂಜಿ 5 ಗ್ರಾಮ್ ದಾತು ಬಟರ್ ಪಾಡ್ದಿಗೆ ತಂದೆ ಸರಿ ನೀರು ಔಟ್ ಬಟರ್ ಬಟರ್ ಪಾಡ್ನಾಗ ಚೂರು ಎಣ್ಣೆಲ್ಲ ಆ್ಯಡ್ ಮಲ್ಪೊಡು ಇಚಂಡ ಬಟರ್ ಬೇಗ ಕರೆಂಟ್ ಉಂಡು ನೀರು ಒಂದು ಬೈದಂಡು ಬಟರ್ ನೆಕ್ ಒಂದು ಅರ್ಧ ಚಮಚದತ್ತು ಜೀರಾ ಪಾಡಿಯೆ ಇತ್ತನ್ನೆಕ್ ಟೊಮೆಟೊ ಪ್ಯೂರಿ ಪಾಡುವೆ ಒಂದು ಒಂಜಿ ಮೀಡಿಯಂ ಸೈಜ್ದ ಒಂಜಿ 7 ಟೊಮೆಟೊನ ಇಂಚ ಮಿಕ್ಸಿ ಜಾರ್ ಪಾಡ್ದು ಮಿಕ್ಸ್ ಮಾಡ್ತಿದ್ಗೆ ತೊಂದಿನೊಂದು ಒಂದಿತ್ತು ಬಟಾಟೆ ಸರಿ ಕೊದ್ದಿಯೋಡು ನೆಕ್ ಅದ್ರಕ್ ಲಸಂದ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂಜಿ ಚಮಚ ಪಾಡಿಯೆ ಒಂದು ಕೊದ್ದಿಯೊಂದುಂಡು ಗಟ್ಟಿಯ ಒಂದು ಬತ್ತನೊಂದು ಕೊದ್ದಿದು ಮತ್ತೆ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ 2 ಚಮಚದ ಪಾಡ್ವೆನಕ್ಕೆ ಒಂಜಿ ಚಮಚ ಖಾರದ ರೆಡ್ ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲೆ ಮತ್ತೆ ಪಾವ್ ಭಾಜಿ ಮಸಾಲ ಒಂದುಲ 2 ಚಮಚ ಪಾಡ್ದಿಗೆ ತೊಂಡೆ ನಾನು ಪೂರಿನ ಸರಿ ಮಿಕ್ಸ್ ಮಲ್ಪೈತೆ ಒಂದು ಎಣ್ಣೆ ಬಕ ಬಟಾಟೆ ಸರಿ ಫ್ರೈ ಆಯ್ಲಕ್ಕ ಅವಡು ಅದಾಗನೇ ಟೇಸ್ಟ್ ಬರ್ಪಿನ್ನೆತ್ತ
ಇತ್ತೊಂದು ಕೂಡ ಮಸಾಲ ಪಡಿ ಬಕ್ಕಲ ಸರಿ ಕುದಿ ಬೈದುಂಡು ಇತ್ತನ್ ಮ್ಯಾಶ್ ಮಲ್ದಿನ ವೆಜಿಟೇಬಲ್ ಪೂರ ನೆಕ್ ಪಾಡುವೆ ಪೂರ ಪಾಡ್ತಿಗೆ ತಂದೆ ಸರಿ ಮಿಕ್ಸ್ ಮಲ್ಪೆವರ ಬೇಗ ಬಕ ಟೇಸ್ಟ್ ಆದ ಆಪುಣೊಂದು ಸರಿ ಕುದ್ಯೋಡು ಕುದ್ದಿನಕ್ಕೆನು ಒಂಜಿ ಕ್ಯೂಬ್ ಚೀಸ್ ಪಾಡ್ವೆ ಟೇಸ್ಟ್ ರೆಡ್ಡೆ ಬರ್ಪುಣ್ಣೆತ್ತ ಒಂದಿಂಕ್ ಪಾವ್ ಭಾಜಿ ಮಲ್ಪರೆ ಎನ್ನ ಮಲ್ಲ ಅಕ್ಕ ಕಲ್ಪಾದಿನಿ ಅಲ್ಲಿ ಟೇಸ್ಟ್ ಅದ್ ಮಲ್ತೊಂದಿತ್ತಿರಿ ತೆಂಕ್ಲ ಮಲ್ಪರೆ ಕಲ್ಪಾದಿರು ಸರಿ ಒಂದು ಕೊದ್ದಿಯೊಂದುಂಡು ನೆಕ್ಕೆನ್ ಕೊತ್ತಂಬರಿ ಸೊಪ್ಪಾಡ್ವೆ ಮತ್ತೆ ಪಾವ್ ಭಾಜಿ ರೆಡಿ ಆತನೆನ್ನ ನಿಕುಲೋರ್ ಎಂಚ ಟ್ರೈ ಮಲ್ತುಲೆ ನಿಕಲ್ ಎಂಚ ಬತ್ತನ್ ಬಂದೆಂಗ್ ಕಮೆಂಟ್ ಮಲ್ಪಲೆ ಪಾವ್ ದೊಟ್ಟುಗು ಪಾವ್ ಭಾಜಿ ರೆಡಿ ಉಂಡು ಓಕೆ ಬಾಯ್.